Hey guys, welcome back to my channel. ಎಂಚೆಲ್ಲರು ಮಾತೆಲ್ಲ ಹುಷಾರುಲ್ಲಾರ ಪಂದೆನ್ನೊಂದುಲ್ಲೆ ಇನ್ನು ರಜೆ ಇತ್ತೇನೆ ಸೊ ವ್ಲಾಗ್ ಎನ್ನ ಯೂಟ್ಯೂಬ್ ಫ್ಯಾಮಿಲಿలో ಉಳ್ಳಿರೋದು ಅಗಲಿಗೋಸ್ಕರಲ್ಲ ಒಂಚು ವ್ಲಾಗ್ ಮಲ್ಪೋಕಪ್ಪ ಅಂದು ವ್ಲಾಗನ್ನು ಸ್ಟಾರ್ಟ್ ಮಾಡಿದೆ. ಸೊ ಇನ್ನಿತ ವ್ಲಾಗ್ ಈನ ಇಂಚಿನ ಕಂಟೆಂಟ್ ಪೂರ ನಿಕ್ಲಿಗೆ ಆಲ್ರೆಡಿ ಕಂಟೆಂಟ್ ತುದು ಗೊತ್ತಾತಂದು ಬಂದು ಇಂಕ ಆಲ್ರೆಡಿ ಗೊತ್ತುಂಡು. ಸೊ ಅಂಚಾದ ಲೆಟ್ಸ್ ಗೋ ಸ್ಟಾರ್ಟೆಡ್ ಆಲ್ರೆಡಿ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಜಾಸ್ತಿ ಲೇಟ್ ಮಲ್ಪೊಂಬೊರ್ಚಿ ಬೊಕ ಲಾಂಗ್ ಅವನು ಪೋಪುಂಡು ನಿಕ್ಲೆಗ್ಲ ಬೋರ್ ಆಪುಂಡು. ಸೊ ಅಂಚಾದ ಕ್ವಶನ್ ಆನ್ಸರ್ ವೀಡಿಯೋನ ಆಲ್ರೆಡಿ ಸ್ಟಾರ್ಟ್ ಮಲ್ಪುಗ ಈ ಕ್ವಶನ್ ಆನ್ಸರ್ ವೀಡಿಯೋ ಮಲ್ಪನಾತಿ ಅನ್ ಮಲ್ಲ ಬ್ಲಾಗರ್ ಆಯನ ಅಥವಾ ಆತ ಕಮೆಂಟ್ ಮೂಲಿಗೆ ಬರ್ಪುಂಡ ಪಂದ ನಿಗಲು ತಿಂಕ್ ಮಲ್ಪೋರ್ಚಿ ಯಾನು ಈನಿಕ ಬ್ಲಾಗ್ ಕ್ವಶನ್ ಆನ್ಸರ್ ವೀಡಿಯೋ ಮಲ್ತೊಂದುಲ್ಲ ಪಂಡ ಕ್ವಶನ್ ಆನ್ಸರ್ ವೀಡಿಯೋರ್ದುಲ ಯಾನು ಸೆಲ್ಫ್ದ ಬಗ್ಗೆ ಜಾಸ್ತಿ ನಿಗಲಿಗೆ ಮೇನ ಸೆಲ್ಫ್ದ ಬಗ್ಗೆ ನಿಕ್ಲೆ ಜಾಸ್ತಿ ಗೊತ್ತಿಪ್ಪೋಡು ಬೊಕ ಒಂಜಿ ಬ್ಲಾಗ್ ಸ್ಟಾರ್ಟ್ ಮಲ್ಪೊಡು ಅಂಡ ನಾನು ಎಂಕಲ್ನ ಬಗ್ಗೆ ನಿಕ್ಲಿಗೆ ಜಾಸ್ತಿ ಗೊತ್ತಿತ್ತು ಮಾತ್ರ ನೆಕ್ಸ್ಟ್ ವ್ಲಾಗ್ ನಿಕ್ಲಿಗೆ ಅರ್ಥ ಒಂದು ಪೋಪುಂಡು. ಸೊ ಅಂಚಾದ ಇಜ್ಜಿನ ನಿಗುಲು ಒಂಜಿ ಕ್ವಶನ್ ಆನ್ಸರ್ ಕ್ವಶನ್ ಕೇನು ಬರು ಬೊಕ್ಕೊಂಜಿ ಕ್ವಶನ್ ಬೊಕ್ಕೊಂಜಿ ಕ್ವಶನ್ ಕೇನು ಬರು. ಸೊ ಅಂಚಾದ ಅವು ಮಸ್ತ್ ಕನ್ಫ್ಯೂಸ್ ಆಪು ನಿಕ್ಲಿಗೆ. ಸೊ ಅಂಚಾದ ಯಾನಿನಿ ವ್ಲಾಗಡ್ ಹಿಂಗೆ ಗೊತ್ತಿಪ್ಪುನಾತ್ ಕ್ವಶನ್ಗೆ ನಿಕ್ಲಿಗೆ ಆನ್ಸರ್ ಮಲ್ಪೊಡು ಅಂತ ಬಂದು ಉಲ್ಲೆ. ಸೊ ಲೆಟ್ಸ್ ಗೋ ಸ್ಟಾರ್ಟೆಡ್. ಫಸ್ಟ್ಗೆ ಎನ್ನ ಪುದರ್ ಓಕೆನಾ. ಎನ್ನ ಪುದರ್ ಮಾತಾಡಿದ್ಲ ಗೊತ್ತಿನೊಂದು ನಿಮ್ಗೆ ಗೊತ್ತುಂಡು ಅಂಡಲ ಕೆಲವು ಜನಕ್ಕೆ ಕನ್ಫ್ಯೂಸ್ ಉಂಟು ದಾದ ಪಂಡ ಎನ್ನ ಪುದರ್ ಗೌತಮಿ ಅಂಡ ಎನ್ನ ವ್ಲಾಗ್ದ ಪುದರ್ ರಕ್ಷಿತ ವ್ಲಾಗ್ಸ್ ಇನ್ ಕನ್ನಡ ಅನ್ಪಾರ್ದೆ. ಸೊ ಅಬ್ವಿಯಸ್ಲಿ ಮಾತಾಡಿಗ್ಲ ಕನ್ಫ್ಯೂಸ್ ಇಪ್ಪೊಂಡೆ ಪಂಡ ಬ್ಲಾಗ್ ಒಂಜಿ ಪುದರ್ ಕೊಡ್ತು ಮಾಲ್ನ ಒಂಜಿ ಬ್ಲಾಗ್ ಉಂಡು ಬಂದು. ಸೊ ಅಂದು ಫೇಸ್ಬುಕ್ ಕೂಡ ಎಂಕ ಕ್ವಶನ್ ಮಂತಿತ್ತೀರು ನಿಗಲ್ನಿ ಪುದರ್ ಬೇತೆ ಬೊಕ ವ್ಲಾಗ್ಗೆ ಒಂಜಿ ಪುದರ್ ಪರ್ದರ್ ಬಂದು ಅಂದು ಎನ್ನ ಅಮ್ಮನ ಪುದರ್ ರಕ್ಷಿತ ವ್ಲಾಗ್ಗೆ ರಕ್ಷಿತ ಬಂದು ವೀಣ ಅಂದ್ ಪಂಡ ಎನ್ನ ಫಸ್ಟ್ ವ್ಲಾಗ್ ಏರ್ ಮತ್ತು ತೂಪರ ಅಕ್ಲಿಗೆ ಆಲ್ರೆಡಿ ಗೊತ್ತಿಪ್ಪು ನಾನು ಈ ಚಾನಲ್ಗೆ ಈನಿಕ್ ರಕ್ಷಿತ ವ್ಲಾಗ್ ಪೂರ ಪಾರ್ದ ಬಂದು ಪೂರ ಪೋದು ಐಟು ಚೆಕ್ ಮಾಡ್ತಲೆ ಎನ್ನ ಪುದರ್ ಗೌತಮ್ ಓಕೆನಾ. ನೆಕ್ಸ್ಟ್ ಅಕ್ಕ ಎನ್ನ ಏಜ್ 22 ಲವ್ ಸ್ಟೋರಿ ಬ್ಲಾಗ್ಡ್ ತೋರ್ಲೇಬೋದು ಎನ್ನ ಏಜ್ದ ಬಗ್ಗೆ ಬ್ರೀಫ್ ಆದ ಎಕ್ಸ್ಪ್ಲೇನ್ ಮಾಡಿದೆ ಬೊಕ್ಕ ಮೇರ್ನ ಏಜ್ ಇಲ್ಲ 22 ಓಕೆನಾ. ನೆಕ್ಸ್ಟ್ ಈರ್ ಓಲ್ ವರ್ಕ್ ಮಲ್ಪುನ ಯಾನ್ ಓಲ್ ವರ್ಕ್ ಮಲ್ಪುನ ಪಂಡ ಹಿರಿಯಾಡ್ ಕಡೆ ಮುತ್ತೂರು ಕ್ರಾಸ್ ಉಂಡು ಹಿರಿಯಾಡ್ ಕಡೆ ಒಂತ ಪಿರಾಡ್ ಮುತ್ತೂರು ಕ್ರಾಸ್ ಬಂದುಂಡು ಮುತ್ತೂರು ರೋಡ್ ಬಂದುಂಡು ಐತ ಉಲಾಯ್ಪುಂಡ ಜೆನೆಸಿಸ್ ಪ್ರೈವೇಟ್ ಲಿಮಿಟೆಡ್ ಕಂಪನಿ ಬಂದುಂಡು. ಸೊ ಅಲ್ಪ ಯಾನ್ ಬೇಲೆ ಮಲ್ತೊಂದುಲ್ಲ ಫಾರಿನ್ ಕಂಟ್ರಿಗೆ ಮತ್ತು ಗೂಡ್ಸ್ ಮತ್ತು ಉಂದಾಪುಂಡು ಎಕ್ಸ್ಪೋರ್ಟ್ ಆಪುಂಡು ಎಕ್ಸ್ಪೋರ್ಟ್ ಮಾತ್ರ ಆಪಿನ ಇಂಪೋರ್ಟ್ ಆಪ್ಜಿ. ಸೊ ಅಂಚದ ಎಕ್ಸ್ಪೋರ್ಟ್ ಆಪಿನ ಪ್ರಾಡಕ್ಟನ್ನು ಮಾತ್ರ ನಮ್ಮ ಪೂರಲ ಮಲ್ಪುವ. ಸೊ ಅಂಚಾದ ಸದ್ಯಾಗ ಅಲ್ಪ ಬೇಲೆ ಮಲ್ತೊಂದಿಲ್ಲ ಓಕೆನಾ. ನೆಕ್ಸ್ಟ್ ಅಬೌಟ್ ಮೈ ಸ್ಯಾಲ್ರಿ ಎನ್ನ ಸ್ಯಾಲ್ರಿದ ಬಗ್ಗೆ ಕೇಂದಿತ್ತಾರೆ ಮಸ್ತ್ ಜನ. ಎನ್ನ ಸ್ಯಾಲ್ರಿ ಪಂಡ ಪನ್ಪುನದ ಮಲ್ಲ ಸ್ಯಾಲ್ರಿ ಹೆಂಗತ್ತ ಬಟ್ ಒಂಚು ಪೊಣ್ಣು ಈತ ಬೆಂದ ಸಾಧ್ಯ ಉಂಡು. ಸೊ ಆತ ಬೆನ್ಪೆ ಬೊಕ್ಕ ಇಂಚಿನ ಪಂಡ PF ಅವು ಪುರ ಮತ್ತು ಕಟ್ಟದು ಮಸ್ತ್ ಕಮ್ಮಿಗೆ ತಿಕ್ಕೊಂಡು ದಾಲ ಅನ್ಪುರಪ್ಪಜಿ ಇಲ್ಲದ ಐಟಮ್ ಅವು ಒಂದು ಪೂರ ಪೋದು ದಾಲ ಕೈಗೆ ಒರಿಯುಜಿ ಸೇವಿಂಗ್ಸ್ ಮಲ್ಪೊಡು ಪಂಡ ಇನ್ನು ಕೈಗೆ ಕಾಸೆ ಒರಿಯುಜಿ ಇಪ್ಪುನಾತು ಅಂತ ಸೇವಿಂಗ್ ಮಂತು ಪೋಪುನಾತೆ. ಸೊ ನೆಕ್ಸ್ಟ್ ಕ್ವಶನ್ ಎನ್ನ ಬೊಕ್ಕೊಂದು ಚಾನಲ್ ಉಂಡಾ ಪನ್ಕಿಂದಿತ್ತಾರೆ. ಎಸ್ ಎನ್ನ ಬೊಕ್ಕೊಂದು ಚಾನಲ್ ಇತ್ತಂಡ ಅವು ಎನ್ನ ಅಕ್ಕನ ಚಾನಲ್ಡಿ ನಾನು ವ್ಲಾಗನ್ನು ಮಲ್ತೊಂದಿತ್ತೆ ಮದ್ಮೆ ಬೊಕ್ಕ ಎನ್ನ ಚಾನಲ್ ಏನ್ ಮಲ್ತೊಂದಿಲ್ಲ ಅಲ್ಲ ಚಾನಲ್ ಅಲ್ಲಿ ಓನ್ ಮಲ್ತೊಂದಿಲ್ಲ ಯೂಟ್ಯೂಬ್ ಹುಡ್ಕೋದು ಸರ್ಚ್ ಹಾಕಲೇ ರಿವ್ಯೂ ವ್ಲಾಗ್ಸ್ ಚಾನಲ್ ಇನ್ ಕನ್ನಡ ಬಂದು ಐಟ್ ನಿಕ್ಲಿಗೆ ಬರ್ಕೊಂಡು ಅಲ್ಲಿ ನನ್ನ ಚಾನಲ್ಗೆ ಸಪೋರ್ಟ್ ಮಾಡ್ತೀನಿ ಓಕೆನಾ. ಬೊಕ್ಕ ನೆಕ್ಸ್ಟ್ ಕೇಂದಿತ್ತಾರೆ ಎನ್ನ ಹಸ್ಬೆಂಡಾದ ವರ್ಕ್ ಮಲ್ಪಿನಿ ಬಂದು ಎನ್ನ ಹಸ್ಬೆಂಡಾದ ವರ್ಕ್ ಮಲ್ಪಿನಿ ಬಂದು ಪಂಡ ಇತ್ತ 2 ಜನ ಎಲ್ಲ ಡಿಗ್ರಿ ಮುಗಿಪದಿನಾತೆ 2 ಜನ ಎಲ್ಲ ಸೆಟ್ಲ್ಡ್ ಇಜ್ಜ. ಸೊ ಏನಕ್ಕೆ ಈನ ಪಂದನಿಗ್ಲೆ ಕ್ವಶನ್ ಇಪ್ಪು ಸೆಟ್ಲಡ್ ಆವಂದಿನ ಇಂದ ಐ ಮದ್ಮೆ ಅಂಚೆ ಇಂಚೆ ಪೂರ ಕ್ವಶನ್ ಇಪ್ಪುನಿಗಲ್ಲ ಐಕ್ ಅವೇನು ಸಪ್ರೇಟ್ ಅದು ಒಂಜಿ ಬ್ಲಾಗ್ ಮಲ್ಪೋಯಾನು ಎನ್ನ ಇಡೀ ಸ್ಟೋರಿ ನಿಕ್ಲಿಗೆ ಐಟ್ ಪನ್ಪೆ.
ಸೊ ಇತ್ತನ ಎಟ್ಟು ಪಂಡ್ರೆ ಪೋಂಡು ಮಸ್ತ್ ಲಾಂಗ್ ಆಪುಂಡು. ಎನ್ನ ಹಸ್ಬೆಂಡ್ ವೆಲ್ಡಿಂಗ್ ಶಾಮಿಯಾನ ಪೂರ ಮಲ್ತೊಂದಿತ್ತೀರು ಆರು ಎಜುಕೇಷನ್ ಮಲ್ಪುನಾಗ ಇತ್ತೆಲ್ಲ ಮಲ್ತೊಂದಿತ್ತೀರು. ಬಟ್ ಮರಿಯಲ್ಲ ಬತ್ತದು ಬೇಲೆ ಇಜ್ಜನ್ಲಕ ಆತುಂಡು. ಸೊ ನೆಕ್ಸ್ಟ್ ಸೋಮವಾರ ಒಂದು ಇಂಟರ್ವ್ಯೂ ಉಂಡು, ಮಸ್ತ್ ಇಂಟರ್ವ್ಯೂನು ಫೇಸ್ ಮಲ್ತೊಂದುಲ್ಲೇರು. ದೇವಿರೇಪ್ಪ ನಮಕ್ ಆಶೀರ್ವಾದ ಕೊಡ್ತೇರು ಅಪ್ಪಗಾರಿದ್ವಿ ಅರೆಗೂ ಬೇಲೆ ತಿಕ್ಕೊಂಡು ಬಂದು ಎಂಕ್ ನಂಬಿಕೆ ಉಂಡು. ಸೊ ಅಂಚಾದ ಸದ್ಯಗಿತ್ತ ಬೇಲೆ ಇಜ್ಜಿ ಅರೆಗೂ ಇತ್ತ ನಾಡೊಂದು ಬೇರೆ ಓಕೆನಾ. ನೆಕ್ಸ್ಟ್ ಎನ್ನ ಎಜುಕೇಷನ್ ಏತಾತಂದು ಪಂದು ಕೇಂದಿತ್ತಾರೆ. ಎನ್ನ ಎಜುಕೇಷನ್ ಡಿಗ್ರಿ ಕಂಪ್ಲೀಟ್ ಮಾಡ್ದಾನು. ನೆಕ್ಸ್ಟ್ ಮಲ್ಪೊಡೊಂದು ಪನ್ನಗೆ ಎಂಕ್ ಮದ್ಮೆ ಒಂದು ಪರಾಂಡ. ಸೊ ಅಂಚದ್ದು ಎಜುಕೇಷನ್ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಈ ವರ್ಕ್ ನಾನು ಮೂಜಿ ತಿಂಗಳು ಮುಟ್ಟ ಮಲ್ಪೆ. ನೆಕ್ಸ್ಟ್ ವಾಯ್ ಬೊಕ್ಕ ಯಾನ್ ಎಜುಕೇಷನ್ ಕಂಟಿನ್ಯೂ ಮಲ್ಪೆ. ಮೇರಿಗಿತ್ತೆ ಒಂಜಿ ಜಾಬ್ ತಿಕ್ಕೊಂಡು ಮುಟ್ಟ ಕಾತೊಂದುಲ್ಲೆ. ಆರ್ನ ಜಾಬ್ ತಿಕ್ಕಿ ಬೊಕ್ಕ ಯಾನ್ ಪಿರ ಬರ್ಪೆ ಜಾಬ್ ಹಿಡ್ದು ಬೊಕ್ಕ ನೆಕ್ಸ್ಟ್ ಆರು ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ್ಬೇಕು ಜಾಬನ್ನು ಯಾನ್ ಎಜುಕೇಷನ್ ಕಂಟಿನ್ಯೂ ಮಾಡ್ತು ಓಕೆನಾ. ಒಂಜಿ ಸಂಸಾರಡು ಒಗ್ಗಟ್ಟಿತ್ತನ ಮಾತ್ರ ಅವು ಒಂದು ಮಲ್ಪರ ಹಾಕೊಂಡು ಅರೆಗೆ ಬೇಲೆ ಬಂದಾಗ ಯಾನ್ ಬೇಲೆ ಪೋದಿತ್ತು. ಸೊ ಅರೆಗೆ ಬೇಲೆ ತಿಕ್ಕಿ ಬೊಕ್ಕ ಯಾನ್ ಎಜುಕೇಷನ್ ಕಂಟಿನ್ಯೂ ಮಾಡ್ತು. ಸೊ ನೆಕ್ಸ್ಟ್ ಒಂಜಿ ಒಂದೆಟ್ಟು ಬ್ಲಾಗಡ್ ಒಂಜಿ ಬ್ಲಾಗ್ ಮಲ್ತಿತ್ತ ದುಂಬು ಬೂತಾಯಿದ ಕೈಪುದ ಬ್ಲಾಗ್ ಮಲ್ತಿತ್ತ. ಅವು ಎಂಚಿನ ಆತನ ಪಂಡ ಬೂತಾಯಿ ಪಂದು ಪಾಡ್ದಾರು ವ್ಲಾಗ್ಗೆ ಪಂಗುಡ ಇಪ್ಪುನ ಮೀನನ್ನು ಪಾಡ್ದಿತ್ತಾರೆ. ಅಂದು ಎಂಕ್ ದಾದ ಪಂಡ ನೀವು ಮಸ್ತ್ ಕನ್ಫ್ಯೂಸ್ ಆದಿತ್ತಂಡ ಬಂಗುಡೆ ಅವು ನಿಜವಾದ ಯಾನು ಕನ್ಫ್ಯೂಸ್ ಆಪುನ ಇರ್ದು ಎಂಕ್ ಗೊತ್ತಿತ್ತಂಡ ಅವು ಪಂಡ ಯಾನು ಕಂಟೆಂಟ್ದು ಒಂದಿಟ್ಟು ರೈಟ್ ಮಲ್ಪುನಾಗ ಅವು ಬಂಗುಡಿದ ಬದಲು ನಾನು ಬೂತಾಯಿ ಅಂತ ಪಾಡ್ದೀನಿ. ಅವು ಇಲ್ಲಾಡ್ಬೋದು ಬೂತಾಯಿ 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 ಬಂದು ಬೂತಾಯಿ ಅಂತೆ ಪಾಡ್ದು ಬಿಡುತ್ತೆ. ಫಸ್ಟ್ ಆಫ್ ಆಲ್ ಸಾರಿ ಆಯ್ತು ಮಾತಿರಿಲ್ಲ ಮಾತೆಲ್ಲ ಕಮೆಂಟ್ ಮಾಡ್ತಿರ್ತಾರೆ ಎಂಕ್ ಬೂತಾಯಿ ಹತ್ತು ಮಾರಿ ಅವು ಬಂಗುಡೆ ಬಂದು ಅಂದು ಬಂಗುಡೆ ಅವ ಸರಿನಾ. ನೆಕ್ಸ್ಟ್ ಶ್ರೀ ಕಿಚನ್ ವ್ಲಾಗ್ಸ್ ದಾರು ಕಮೆಂಟ್ ಮಾಡ್ತಿದ್ದೇರು ಬ್ಯೂಟಿಫುಲ್ ಪ್ರೆಸೆಂಟೇಷನ್, ವಾವ್ ಸೂಪರ್, ನೈಸ್ ಹೇರಿಂಗ್, ತುಳು ವ್ಲಾಗ್, ನೈಸ್ ಶೇರಿಂಗ್, ಆಲ್ ದ ಬೆಸ್ಟ್ ಸಿಸ್ಟರ್, ಥ್ಯಾಂಕ್ ಯು. ಮಸ್ತ್ ಉದ್ದ ಕಮೆಂಟ್ ಮಾಡ್ತಿದ್ದೇರು. ಸೊ ಐಕಾದ ಸ್ಪೆಷಲ್ ಥ್ಯಾಂಕ್ಸ್ ಪನ್ಕ ಅಂದು ಅನ್ಸುಂಡು. ಸೊ ಅರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ ಯು. ಬೊಕ್ಕ ಆಲ್ ದಿ ಬೆಸ್ಟ್ ಬಂದಿದ್ದೇರು ಥ್ಯಾಂಕ್ ಯು. ಬೊಕ್ಕ ಏತ್ ಟೈಮ್ ಅಂಡು ಮ್ಯಾರೇಜ್ ಅದು ಬಂದು ಕೇಂದಿತ್ತೇರು. ಏನು ಲವ್ ಸ್ಟೋರಿ ವ್ಲಾಗ್ ಅಂತೂಲೆ ಐಟು ಗೊತ್ತಾಪುಣಿಗಳಿಗೆ ಏತ್ ಟೈಮ್ ಹಂಡು ವ್ಲಾಗ್ ಬಂದು ಬೊಕ್ಕ ಮೊರಣಿ ಆತೆ ಆ್ಯನಿವರ್ಸರಿ ವ್ಲಾಗ್ ಪಾಡ್ದಿತ್ತೆ. ಒಂಜಿ ವರ್ಷ ಅಂದೆ ಮದ್ಮೆ ಅದು ಓಕೆನಾ. ನೆಕ್ಸ್ಟ್ ಇಲ್ಲಡು ಓ ಲ್ಯಾಂಗ್ವೇಜ್ ಪಾಡ್ತೇರ್ನ ಇಲ್ಲಡು ಅಂಕಲ್ ಮೂಲು ತುಳು ಪಾಡ್ತೇರ್ನ ಎನ್ನ ಅಮ್ಮನ ಎಲ್ಲಾಡು ಎಂಕಲು ಕೊಂಕಣಿ ಪಾಡ್ತೇರ್ನ. ಯಾನ್ ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಆಯ್ನು. ಸೊ ಅಂಚದು ಅಮ್ಮನ ಎಲ್ಲಾಡು ಕೊಂಕಣಿ ಕನ್ನಡ ತುಳು ಓಕೆನಾ. ಬೊಕ್ಕ ಬೊಕ್ಕ ಎಟ್ ಯೂಸರ್ OD ಪಂದು ಮೇರ್ ಕಮೆಂಟ್ ಮಾಡ್ತಿದ್ದೇರು. ನಿಮ್ಮ ಬರ್ತ್ಡೇ ಯಾವಾಗ? ನನ್ನ ಬರ್ತ್ಡೇ ಪಂಡ 12/11/2022 22 22 ಆಂಡೆಂಕಿತ್ತ ಏಜ್. ಎನ್ನ ನವಂಬರ್ 12 ಎನ್ನ ಬರ್ತ್ಡೇ ಅವ ಲೈಕ್ ವಿಶ್ ಮಲ್ಪರ ಉಂಡೆ ವಿಶ್ ಮಾಡ್ತೀವಿ ಅವೇ. ಬೊಕ್ಕ ಎಟ್ ಹಾರ್ಟ್ ಬೀಟ್ ಕ್ರಿಯೇಷನ್ ಪನ್ಪುನಾರು ಆಚೆ ಮನೆಯಲ್ಲಿ ಯಾರಿದ್ದಾರೆ ಕೇಂದಿರು ಪಂಡ ಎನ್ನ ಹೋಮ್ ಟೂರ್ ವ್ಲಾಗ್ ಮಾಡಿರ್ತದ ಐಟ್ ಯಾನ್ ಪಂದಿತ್ತ ನಮ್ಮ ಅಂಚಿದ ಇಲ್ಲಾಡು ಮಾತ್ರ ಇಪ್ಪುನ ಇಂಚಿದ ಇಲ್ಲಾಡು ಎಂಕುಲು ಇಜ್ಜ ಪಂದಿತ್ತ ಇಂಚಿದ ಇಲ್ಲಾಡು ಬೊಂಬೈ ಫಾರಿನ್ ಉಳ್ಳಿರಕಲು ಬರ್ಪೇರು ಬತ್ತದ್ದು ಇಲ್ಲಾಡು ಕ್ಲೀನ್ ಮಂತ್ ಮಾತ್ರ ಪೋಪೇರು. ಸೊ ಅಪ್ರೂಪ ಬರ ಬರ್ಪೇರು ಪೋಪೇರು. ಸೊ ಆಯ್ತ ಬಗ್ಗೆ ಹೆಂಗೆ ಜಾಸ್ತಿ ಗೊತ್ತಿತ್ತು ಹೆಂಗೆ ಖಾತೆ ಗೊತ್ತಿಪ್ಪುದ. ಸೊ ಅಂಚತ್ತು ಎಂಕುಲು ಅಂಚಿಲ್ಲಡು ಮಾತ್ರ ಅವ. ಬೊಕ್ಕ ಮೋಹನ್ ಕುಮಾರ್ ಕಮೆಂಟ್ ಮಾಡ್ತಿದ್ದೇರು. ಎಲ್ಲಿ ಇದು ಅಂದರೆ ನಿಮ್ಮ ಮನೆ ಇರುವ ಊರು ಯಾವುದು? ನಿಮ್ಮ ಪರಿಸರ ಮತ್ತು ವಾತಾವರಣ ತುಂಬ ಚೆನ್ನಾಗಿದೆ. ಹಾಂ ಎಂಕಲ್ನ ಇಲ್ಲನ ಟೂರ್ ಮಾಡ್ತಿತ್ತಂತ ಆಯ್ತು ಮಸ್ತ್ ಜನ ಕಮೆಂಟ್ ಮಾಡ್ತಿದ್ದೇರು. ಏರ್ ಮತ್ತು ಇಲ್ಲದ ವ್ಲಾಗ್ಗೆ ಇಲ್ಲು ಸೂಪರ್ ಒಂದು ಕಡೆ ಹೊಡ್ತಿದ್ದಾಗಲೇ ಮಾತೆಲ್ಲ ಥ್ಯಾಂಕ್ಸ್ ಅವೆ. ಬೊಕ್ಕಿಂಚಿನ ಪಂಡ ಓಲು ಒಂದು ಪಂದು ಕೇಂದಿತ್ತಾರೆ. ಎಂಕಲ್ನ ಊರು ಬೈಲೂರು. ಯಾನ್ ಇಪ್ಪುನಲ್ಲ ಬೈಲೂರುಡೆ ಎಂಕಲ್ನ ಬೈಲೂಡು ನೀರೇ ಗ್ರಾಮಡ್ ನಮ್ಮ ಇಪ್ಪಿನ ಓಕೆ ಆಯ್ತಾ. ಎಂಕಲ್ ಸದ್ಯಗೆ ಇಪ್ಪುನ ಬೈಲೂರು ನೀರೇ. KN ಹಂಟರ್ ನೇರ್ ಮೆಸೇಜ್ ಮಾಡ್ತಿದ್ದೇರು.
ಕಮೆಂಟ್ ಮಾಡ್ತಿದ್ದೇವೆ ಇನ್ನು ಪಂಡ ಮೀನು ಪತ್ತುನ ವೀಡಿಯೋ ಬೋರ್ಡು ಬಂದು ಮೀನು ಪತ್ತನ ವೀಡಿಯೋಗೆ ಹೆಂಗೆ ಪುರ್ಸೋತಿದ್ದತಿ ಏನು ಅನ್ತೀನಿ ಎಂಬೆ ಎಲ್ಲ ಪೋದು ಬಂದಂಗನೇ ಆಚೆ ಗಂಟೆ ಅಪ್ಪ ನಿಂಗೆ ಒಕ್ಕ ಮೀನು ಉಳ್ತಿತ್ತು ನಿಂಗೆ ಸೊ ಸಾರಿ ತಮಾಷೆಗೆ ಬಂಡೆ ಇತ್ತ ಮರಿಯಲ್ಲ ಪೂರ ಮುಗ್ಗಿಂದತಿ ಅನಿಯ ವೀಡಿಯೋ ಇತ್ತತ್ತು ಸುಮಾರು ಸಮಯ ಹೇಳ್ಬೇಕಕ್ಕೆ ಏನಿಲ್ಲ ನಿಂಗೆ ಗೊತ್ತುಂಡು ಮೀನು ಪತ್ತುನ ವೀಡಿಯೋ ಯಪ್ಪನ ಕಮೆಂಟ್ ಬಂದರೆ ನಿಂಗೆ ಗೊತ್ತುಂಡು ಸೊ ಮೀನು ಪತ್ತನ ವೀಡಿಯೋ ನೀವು ಇರಿಗೋಸ್ಕರ ಬೊಕ್ಕೊಂಚಿ ಮರಿಯಲ್ಲ ಗ್ಯಾನ ಪತ್ತನ ವೀಡಿಯೋ ಮಾಡುವೆ ಸಾರಿ ಸರಿ ಆಯ್ಜಿನಕ್ಕೆ ಮಲ್ಪರೆ ಬೊಕ್ಕೊಂಜಿ ಮರಿಯಲ್ಲ ಗ್ಯಾನ ಇರಿಗೆ ಗ್ಯಾರಂಟಿ ಮೀನು ಪತ್ತನ ವೀಡಿಯೋ ಮಾಡುವೆ ಸೊ ಬೊಕ್ಕ ಸೊ ಆಮಿ ಕೊರಗಜ್ಜ ಪನ್ಪುನಾರು ಯೂಸರ್ ನೇಮ್ ಉಂಡು ಅರ್ನ ಆರು ಇನ್ನು ಪಂಡ ಕ್ವಶನ್ ಆನ್ಸರ್ ವೀಡಿಯೋ ಮಲ್ಪಲೆ ಕಂದಿತ್ತೆ ಈ ಕ್ವಶನ್ ಆನ್ಸರ್ ವೀಡಿಯೋ ಇರೆಗೆ ಡೆಡಿಕೇಟ್ ಮಾಡ್ತಾನಲ್ಲ ಬೊಕ್ಕ ಆರು ಬೊಕ್ಕೊಂಚು ಕಮೆಂಟ್ ಮಾಡ್ತಿದ್ದೇರು A to Z ಫುಡ್ ಚಾಲೆಂಜ್ ಮಲ್ಪಲೆ ಕಂದು ಅವೆಲ್ಲ ಮಲ್ಪೆ ಆಲ್ರೆಡಿ ಆಯ್ನಾತ ಬೇಗ ನೀವು ಇರೆಗೋಸ್ಕರ A to Z ಫುಡ್ ಚಾಲೆಂಜ್ ಮಲ್ಪೆ ಅವ ಬೊಕ್ಕ ಆರು ಬೊಕ್ಕೊಂಜಿ ಕಮೆಂಟ್ ಮಾಡ್ತಿದ್ದೀರು ಮೂಜಿ 4 ಕಮೆಂಟ್ ಮಲ್ಪಿರಾರು ಒಂದು ಪೂರ ವೀಡಿಯೋಟ್ಲ ಆರು ಕಮೆಂಟ್ ಮಲ್ಪಿರು ಥ್ಯಾಂಕ್ ಯು ಈನ ಸಪೋರ್ಟ್ ಅಂಚನೆ ಇಪ್ಪಡಿ ಹಿಂಗೋಸ್ಕರ ಈನ ಪಂಡ ಏನ ಚಾಲೆಂಜ್ ವೀಡಿಯೋ ಮಲ್ಪಲೆ ಎನ್ನೊಟ್ಟು ಪೂರ ಜನ ಒಟ್ಟು ಏನಂಟ ಫ್ಯಾಮಿಲಿ ಒಟ್ಟಿಗೆ ಇನ್ನೊಂದು ಕಂದಿತ್ತೆ ಚಾಲೆಂಜ್ ವೀಡಿಯೋ ಮಲ್ಪಲೆ ಕಂದು ಹೆಂಗೆ ಚಾಲೆಂಜ್ ವೀಡಿಯೋ ಮಲ್ಪರೆ ಏರ್ಲ ಬರ್ಪುಜಿ ಪಂಡ ಇಲ್ಲಡು ಪೂರ ಜನ ಬ್ಯುಸಿ ಇರ್ಲೇರು ಆಗಲು ಕಾಲೇಜ್ ಪೋಪೇರು ಬೊಕ್ಕೊಂಜಿ ಎತ್ತಿಡಿ ಕಾಲೇಜ್ ಪೋಪಲ್ಲ ಮಾಮಿ ಬೆಲೆ ಒಪ್ಪೇರು ಮೇರು ವರ್ಕ್ ಅವು ಅಂಚಿ ಇಂಚಿ ಬೇಲೆಗ ಅವಕ್ಕೇನ್ರ ಅಂಚ ಇಂಚ ಪೋಪೇಪರ ಯಾನ್ಲ ಬಿಜಿ ಏನೇ ವ್ಲಾಗ್ ಮಾಡ್ತೀನಿ ಏಪ ಚಾಲೆಂಜ್ ವೀಡಿಯೋ ಮಾಡ್ತೀನಿ ಸೊ ಆಯ್ನದು ಟ್ರೈ ಮಾಡ್ತೀವಿ ಅವೇ ಬೊಕ್ಕ ಏ ಪಾಂಡಲ್ ಇರಿಗೋಸ್ಕರ ಚಾಲೆಂಜ್ ವೀಡಿಯೋ ಮಾಡ್ತಾರೆ ಟ್ರೈ ಮಾಡಿ ಬೊಕ್ಕ ಎನ್ನ ಅಕ್ಕ ದಿವ್ಯಾ ಪ್ರಭು ಪನ್ಪುನಾರು ಕಮೆಂಟ್ ಮಾಡ್ತಿರ್ತೇರು ಮೇಕಪ್ ವ್ಲಾಗ್ ಮಲ್ಪಲ ಬಂದು ಯಾ ನಿಜಾಬ ನೋಡಿ ಇಂಕ್ಲ ಮೇಕಪ್ ಮಲ್ಪರನೇ ಬರ್ಪೂಜಿ ಯಾನ್ ಇನ್ನೊಂದು ಮೇಕಪ್ ವ್ಲಾಗ್ ಮಲ್ಪನು ತುಲೆ ಎನ್ನ ಈತಿ ಮೇಕಪ್ ದಾಲೇಜ್ ಯಾನ್ ಈತೈತೆ ಖುಷಿ ಮಲ್ಪುನು ಎಪ್ಪಲ್ಲ ಸಿಂಪಲ್ ಆದಿಪ್ಪರನೇ ಇಂಗೆ ಇಷ್ಟ ಬೊಕ್ಕ ಮೇರೆಗ್ಲ ಯಾನು ದುಮ್ಮೊಂಜಿ ವೀಡಿಯೋ ಬಂದಿತ್ತೇನೆ ಆಲ್ರೆಡಿ ಮೇರೆಗೆ ಮೇಕಪ್ ಮಲ್ಪನ ಪೂರ ಇಷ್ಟ ಆಪುಜಿ ಬಂದು ಬೊಕ್ಕ ಹೆಂಗೆ ಮೇಕಪ್ ಮಲ್ಪರೆಲ್ಲ ಬರ್ಪೂಜಿ ಇಲ್ಲಡು ಬದ್ದು ತೂಲಿ ಓಲ್ಲ ಎನ್ನ ಮೇಕಪ್ ಐಟಮ್ ಇಜ್ಜಿ ಅವ ಸೊ ಅಂಚದು ಸದ್ಯಕ್ಕೆ ಹೆಂಗೆ ಮೇಕಪ್ ಮಲ್ಪರ ಬರ್ಪೂಜಿ ನಾನು ಮೇಕಪ್ ಮಲ್ಪನ ಕಲ್ತಿ ಬೊಕ್ಕ ಯಾನ್ ವ್ಲಾಗನ್ನು ಪಾಡು ಅವ ಸೊ ನೆಕ್ಸ್ಟ್ ವ್ಲಾಗ್ ಅಕ್ಕನ ಬಾಲೆ ಉಂಡು ಕೆಂದಿತ್ತಾರೆ ಯಾನು ಇನಿ ಬಾಬುನ ಬರ್ತ್ಡೇ ಪಂದೊಂಜಿ ವ್ಲಾಗ್ ಪಾಡ್ದಿತ್ತ ಈಗ ಮಸ್ತ್ ಜನ ವ್ಯೂಸ್ ಆತನ ಹಿಂಗೆ ಮಸ್ತ್ ಖುಷಿ ಅಂಡ ವ್ಲಾಗ್ ತೋದು ಆಲ್ರೆಡಿ 4.2K ವ್ಯೂಸ್ ಆತಂಡು ಥ್ಯಾಂಕ್ ಯು ಫಾರ್ ಯುವರ್ ಸಪೋರ್ಟ್ ಮಾತಾಡಲಿ ಏನು ಮತ್ತು ಸಪೋರ್ಟ್ ಮಾಡಿದ್ರೆ ಮಾತಾಡಿಲ್ಲ ಥ್ಯಾಂಕ್ ಯು ಬೊಕ್ಕಿಂಚಿನ ಪಂಡ ಇಟ್ಟು ಯಾರೇನು ಕಮೆಂಟ್ ಮಾಡ್ತಿದ್ದಾರೆ ಬಂದು ಅಕ್ಕನ ಬಾಲೆ ಉಂಡು ಬಂದು ಕೆಂದಿದ್ದೀರಿ ಅಕ್ಕನ ಬಾಲೆ ಉಂಡು ಬಂದು ಅಕ್ಕನ ಬಾಲೆ ಅಕ್ಕನ ಇಲ್ಲಾಡುಂಡು ಯಾನಿ ಎನ್ನ ಇಲ್ಲಾಡುಂಡೆ ಸೊ ಅಂಚ ಅದು ಮಿಸ್ ಮಾಡ್ತೊಂದಿಲ್ಲ ಅತ್ತೆ ಪಂಡ ಇಂಟರ್ ಕ್ಯಾಸ್ಟ್ ಮ್ಯಾರೇಜ್ ಆದ ಲವ್ ಮ್ಯಾರೇಜ್ ಆಗ್ತದೆ ಅಂತ ಸೊ ಇಂಕ ಬಾಲೆನ್ ತುಪ್ಪನ ಅವಕಾಶ ಇಜ್ಜಿ ಸೊ ಮಸ್ತ್ ಎನ್ನುಂಡು ಸೊ ಅಂಚ ಅದು ಆನಿ ಆಲ ಬರ್ತ್ಡೇ ದಾನಿ ಬೊಲ್ತಿತ್ತೇನೆ ಇತ್ತೆಲ್ಲ ಎನ್ನುಂಡು ದಾದ ಅಂತ ಪೂರ ಇಕ್ಲ ಒಂಚು ಟೈಮ್ ಬರ್ಕೊಂಡು ಅಡೆ ಮುಟ್ಟಾನು ವೆಯ್ಟ್ ಮಾಡ್ತಾರೆ ನೆಕ್ಸ್ಟ್ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜಾ ಇರಕ್ಕೆ ಹೆಂಗಿತ್ತೇರು ಆಲ್ರೆಡಿ ಮಾತಾಡ್ಲಿಕ್ಕೆ ಗೊತ್ತಿಪ್ಪು ಎನ್ನ ವ್ಲಾಗ್ ತುಪ್ಪನಗ್ಲಿ ಲವ್ ಮ್ಯಾರೇಜನ್ನ ಬೊಕ್ಕ ಏನ ದುಮ್ಮದ ವೀಡಿಯೋ ತೂಲೆ ಈ ಕ್ವಶನ್ ಮಲ್ಪ್ ತಿಪ್ಪು ವರತ್ತ ಲವ್ ಮ್ಯಾರೇಜಾ ಬಂದು ಅವೆಲ್ಲ ಎನ್ನ ದುಮ್ಮದ ವೀಡಿಯೋ ತೂದು ಕಮೆಂಟ್ ಮಲ್ಪಲೆ ದೇವಂಡ ಆಲ್ರೆಡಿ ಏನು ಲವ್ ಮ್ಯಾರೇಜ್ ಇದೆ ಲವ್ ಸ್ಟೋರಿದ ವ್ಲಾಗ್ ಪಾಡ್ದೆ ಎರಡು ಬೊಕ್ಕ ಏನು ಆ್ಯನಿವರ್ಸರಿದ ವ್ಲಾಗ್ ಪಾಡ್ದೆ ಈತ ಪುರ ಆಯ್ ಬೊಕ್ಕ ಎನ್ನ ಕ್ವಶನ್ ದಾದಿತ್ತು ನಿಂಗ್ಲಿದು ಅಂದತ್ತ ಸೊ ಅಂಚದು ಆಲ್ರೆಡಿ ತೂದು ಬೊಕ್ಕ ಕಮೆಂಟ್ ಮಾಡ್ತಿಲ್ಲ ಅವೇ ಎನ್ನ ವ್ಲಾಗ್ ಒಂದು ಪೂರ ಜನ ತೂಲೆ ಬೊಕ್ಕೊಂಚೇರಕ್ಕೆ ಎಂದಿತ್ತೇರು ಇಲ್ಲದ ಹೋಮ್ ಟೂರ್ ಮಲ್ಪಲೆ ಇಲ್ಲದ ಹೋಮ್ ಟೂರ್ಲ ಆಲ್ರೆಡಿ ಅಪ್ಲೋಡ್ ಮಾಡಿದೆ ಓಕೆ ಸೊ ಚೆಕ್ ಮಾಡ್ಲಿ ಪೂರೆಲ್ಲ ಎನ್ನ ವ್ಲಾಗ್ ನಿಕ್ಲಿಗೋಸ್ಕರ ಪಾಡ್ದೆ ಸೊ ಚೆಕ್ ಮಾಡ್ತದ್ದು ಹೆಂಗೆ ಕಮೆಂಟ್ ಮಾಡ್ತೀನಿ ಸೊ ಈತ ಕ್ವಶನ್ ಯಾನು ಸದ್ಯಕ್ಕೆ ರೆಡಿ ಮಾಡ್ತೀನಿ ಪೂರ ಮುಗ್ಗಿಂದು ನೆಕ್ಸ್ಟ್ ಏನಾಡಲ್ಲ ಬೊಕ್ಕ ಕ್ವಶನ್ ನಿಕ್ಲಿಗೆ ಇತ್ತಲ್ಲ ಕಮೆಂಟ್ ಮಾಡ್ಲಿ ಓಕೆನಾ ಸೊ ಬೊಕ್ಕೊಂಜಿ ಯೂಟ್ಯೂಬ್ ಕಮೆಂಟ್ ಬಂದಿತ್ತೀರಿ ಮಸ್ತ್ ಕಮೆಂಟ್ ಬಂದಿರು ಒಂಜಿ ಎನ್ನ ಸ್ಟಾರ್ಟಿಂಗ್ ಹೊಡ್ದು ವ್ಲಾಗ್ ಹೊಡ್ದು ಪತ್ತೊಂದು ಇತ್ತು ಕೋಡೆ ಮೊರಣಿ ಮುಟ್ಟ ವ್ಲಾಗ್ ಅಪ್ಲೋಡ್ ಮಾಡ್ತೊಂದಿಲ್ಲತ್ತ ಅಡೇ ಮೊಟ್ಟ ಅವರು ಕಮೆಂಟ್ ಮಾಡ್ತೊಂದಿಲ್ಲ ಯಾರನ್ನ ಅಡ್ಮಿನ್ ಪುದರಿನ ಬಂದ ಯೂಸರ್ ಪುದರ್ ಪಂಡ ಎಟ್ ಅಡ್ಮೈರಿಂಗ್ ಚೋ ಪಂದು ಎಂಗೆ ಇರೊಂದು ಗೊತ್ತು ಚೌ ಬಾಯ ಗರ್ಲ ಏನಂದು ಗೊತ್ತು
ಜಿಂಕ್. ಸೊ ಅರೆ ಮಸ್ತ್ ಥ್ಯಾಂಕ್ ಯು ಇಂಚನೀರ್ನ ಸಪೋರ್ಟ್ ಇಂಗೆ ಇಂಚನೆ ಎಪ್ಪಡು ಪ್ರತಿಯೊಂದು ಸಲ ನೀರು ಕಮೆಂಟ್ ಮಾಡ್ಕೋರು ಇಂಕ ಈ ವ್ಲಾಗನ್ನು ಕಂಟಿನ್ಯೂ ಮಾಡ್ತಂದು ಪೋಲ್ ಇರಿಗೆ ಸಪೋರ್ಟ್ ಮಾಡ್ತಂದು ನಿಗಳನ್ನ ಸಪೋರ್ಟ್ ಇರ್ದು ಜಾಸ್ತಿ ನಮ್ಮ ವ್ಲಾಗ್ ಮಾಡ್ತಾನೆ ಹೆಚ್ಚ. ಸೊ ಅಂಚದ್ದು ಪೂರ ನಿಗಳನ್ನ ಸಪೋರ್ಟ್ ಇಂಚನೆ ಇಪ್ಪಡು ಹಿಂಗೋಸ್ಕರ ಬಂದು ಕೇನೊಮ್ಮೆ. ಈ ವ್ಲಾಗ್ నేను ಇಡಿಗೆ ಏನು ಮಾಡ್ತಂದಿಲ್ಲ. ನೆಕ್ಸ್ಟ್ ವ್ಲಾಗಲ್ಲಿ ತಿಕ್ಕ ಇರ್ಲಿಕ್ಕೆ ಅಡೆ ಮುಟ್ಟ ತಿಕ್ಕಿ ಬಾಯ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.